ನಮಸ್ಕಾರ ಬಂಡೆ. ಸಾಧಾರಣ ಮಾತಿರಲ್ಲ ಹಿಂಗೆ ಪರಿಚಯ ಅಂತ ಎನ್ನ ಪರಿಚಯ ಎಲ್ಲ ಮಾತಿರಗಳು ಅಣ್ಣ ಈ ನರಮಣಿ ಏರು ಎಂದ ಜಾಬ್ ಊರ ಬಿಡ್ಕಲೆ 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 ಉಳ್ಳತೆ ಇವ್ರದೇ ಎಂತದ ಜಾಬ್ ಒಳ ಸಾತಿ ಹತ್ತು ಬತ್ತಿನದ ಅಣ್ಣ ಒಬ್ಬ ಸಂಗತಿ ಒಳಡೆ ಏರೇರಿನ ವಿಷಯ ಮಾತ್ರ ನಂಗೆ ನಮ್ಮನೇ ಬಂಗುಡುಲ್ಲ ಈ ಬೇತಕನ ವಿಷಯ ಮಾತ್ರ ನಮ್ಮ ಮೇಲೆ ನ್ಯಾಯ ಹೋಯ್ತು ನೋಡು. ಅಪ್ಪ ಇಲ್ಲ ಬಿದ್ದಾನೆ ಬಂತಲ್ಲ ಏರ್ನ ವಿಷಯಗಳ ಪೊರೆ ಮಗ ನಿನ್ನ ಅತ್ತಿಗೆ ಕಸುಮಾಲ್ ಕೊಡು ಇಲ್ಲದೆ ಬರಡು ಅಂದ್ರೆ ನಿಮ್ಮ ತೀನೇ ತೂಕ ಅಲ್ಲ ತೂಪು ಲೆಕ್ಕದಲ್ಲ ತಪ್ಪು ಜೀವನ ಇದಾದ ಬಾತಿರ ಕೊಂಡ ಸಾಲ ನಮ್ಮಡುಂಟ ಅದೇ ಬೇಡ ಕಪ್ಪದ ಬಣ್ಣಗ ಆಯ್ತು ಲೆಕ್ಕ ಸಚ್ಚಿಕಾರ ರಾಪುಣಿ ಮನೆಯ ರಾಪುಣಿ ಮತ್ತು ವಾವ ರೂಪೋಡು ಮಾತ ಬರ್ತೀರಿ ಅಂತಂದೆ ಅಂಕದೆ ನಮ್ಮ ನಮ್ಮ ಸಾದಿ ಪತ್ತಿನ ದಾದ ಮಲ್ಲ ಕಡ್ಯಾಲಿಗೆ ದಾದ ಮಲ್ಲ ಕಡ್ಯಾಲಿಗೆ ಸೀತ ಮೋಪ ಕುದರುದಾನೆ ಸೀದಾ ಪೋಪ ಸೀದ ಪೋಪ ಸೀದ ಪೋಪ ಕುದರುದಾನ. ನಮಸ್ಕಾರ ಅಂಡೆ ಕಡೆ. ನಮಸ್ಕಾರ ಬರ್ತೇನೆ. ಓ ಚೆನ್ನೈಯರು ನಂದಜಾಯ್ಜಿಂಕ್ ಯಾನ ಮುಲ್ಪದಾಯನಿ ಅತ್ತ ಮುಲ್ಪದೇನೆ ಮುಲ್ಪದೇನೆ ಒಂದೇ ಉರುದೆ ಇಲ್ಲೋರು ಇಲ್ಲ ಅವಲೇನು ಚೂರು ಪೆದಪ್ಪ ಮತ್ತೆ ಇಲ್ಲಿ ಅವಳೇನು ಬಂದು ಇಲ್ಲಿ ಓರುಂಡು ಅಲ್ಪ ಎಂಕ್ಲ ಇಲ್ಲ ಅಲ್ಪನೆ ಏರ್ಲ ಎನ್ನ ಇಲ್ಲಿ ಎಂಕಲ್ಲ ಇಲ್ಲ ಮಂಡು ಹೋಗ್ಬೇಕ ಎಂಕ್ಲ ಇಲ್ಲ ಅವಲೇ ಉಂಟು ಒಂದು ಇಲ್ಲ ಅವಲೇ ಉಂಟು ಎಂಕ್ಲ ಇಲ್ಲದ ಅಲ್ಪನೆ. ಹೆಚ್ಚಿನ ಬರವು ಕಡಿಮೆ ಬರವು ಕಡಿಮೆ ತಕ್ಕಲು ಮತ್ತೆ ಅಂಚೆನೆ ಬಾಕಿ ಒಂದು ಅಪ್ಪೆಮ್ಮೆ ಉಳ್ಳೇರ ಇಜ್ಜೇಲಿ ಓಲ್ಲೇರಿ ಅಗಲು ಬಿದ್ದು ಹೋಗ್ತೇನೆ ಅಟ್ಟೋ ತೀರ್ತೇರಿ ತೀರ್ತೇರಾ ಈ ವರಿ ವರಿದಿನ ಬರಿದ್ದೀನಿ ನಾನು ತೀರೋಡ ಯಾಪ ಬೈ ಯಾಕ ಬರ್ತೀರ ತೂರು ಯಪ್ಪ ರಜೆ ತೀರಿಯರ್ನ ಎತ್ತೊಂಡು ಬಂದಿ ರಜೆ ಕೊರ್ಪುಜರ ಕೊಡ್ತಿ ರಜೆಗೆ ಎತ್ತೊಂಡು ತೀರ್ನೆ ಕೆಲವರು ಸತ್ತಿ ಒಂದು ನರಮನೆಯ ಪಾತ್ರೆ ನೋಡ ಅಂತ ಕಡಿಮೆ ತುಪ್ಪ ಕೆಲವು ಈಗ ತೀರಿಯರ ರಜೆಗೆ ಏನೊಂದಿಲ್ಲ ಆಟ ಪಾತ್ರೆ ಮತ್ತೆ ನಂಗೆಲ್ಲ ಕೆಲವು ವಿಷಯ ಕೊಕ್ಕರೆ ಬಣ್ಣ ಲೆಕ್ಕ ಅಂಚ ಅಪ್ಪೆಮ್ಮೆ ತೀರ್ದೆ ರಥ ಈ ನನ್ನ ತೀರು ರಥ ಹೆಚ್ಚಾನ ಜೋಕುಲಿಗಳು ಬೇರೆ ಅಪ್ಪೆಗಳ ಅಮ್ಮೆಗಳ ಹೆಚ್ಚಾನ ಒರಿಯೇ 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 ಮೋಕೆಟ್ ಸಾಕಿದೆ ರಥ ಒರಿಯೇ ಒರಿಯೇ ಯಾ ಉದಾಹರಣೆ ನಿನ್ನ ಉದಾರು ಎನ್ನಾನೆ ತಿಮ್ಮೆ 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 ಲೆಪ್ಪರ ಬಂಗಾಪಣೆ ಬಂಗಾಂಡ ತೀದೆತದ ಆ ಸೇರ್ಸಲೆ ಅಮ್ಮೆ ಸುಲಭ. ಏ ಎಟ್ಲೆ ಬರ್ತು ಬಾತೆ ಇದೆದ್ದ ಆಸೆರ ನಮ್ಮೆ ಒರೊಟ್ಟೆ ಮುಗಿತಿ ಏ ಅಕ್ಷರ ಸೊರ್ಲೆ ಇದೆದ್ದ ಆಸೆರ ಅವು ಯಾವ ಒಬ್ಬಟ್ಟು ವರ್ಷ ತಿಮ್ಮೇನೆ ತಿಮ್ಮೇನೆ. ಅಂದಾಜ ಸಿರಿಗೆ ಹೋಗ್ಬೋಡು ಅವು ಮದುವೆ ಆಯ್ತು ನನಗೆ ಇಜ್ಜಿ ನಾನೇ ನನ್ನ ಮನಸ್ಸಿಗೆ ಇತ್ತೆ ಮತ್ತೆ ಒಂದು ತೂತನ ಒಣ್ಣು ತೂತೆ ಪೊಣ್ಣು ಏನಂದು ತೂತು ಇನ್ನೊಂದು ಈ ತೂತನ ಈ ತುಂಡ ಯಾವ ಆ ತೂಪಿನ ಮುರ್ಚಿ ನಿಂಚಿದಾನೆ ಮತ್ತೀನಿ ಎಂಕಿ ತಿರ್ಕೊಂಡು ಒಟ್ಟಾರೆ ಹಾ ಹೊಲ ಬೇಲೆ ತಿಕ್ಕೊಂಡು ತೂಕ ಅಂದು ಆ ಬೇಳೆ ಚಳಿಕೆ ಬೇಲೆ ಲೆಜ್ಜಿ ಈ ಬಂಜಿನ ಬತ್ತು ಇಂಜಿನ ಬೇಲೆ ಅದು ಬೆನ್ಪುಳ ಜೀವದ ಲೆಕ್ಕ ಉಂಡವು ಹುಡ್ಕೆನೆ ಹುಡ್ಕೆನೆ ಉಂಟು ಮಾತ್ರ ಎಂಜಿನ ಬೇಲೆ ಅವನು ಪೋಯಿ ಬೇಲೆ ಗೋವು ಬೇಲೆ ಉಂಟು ಪೂರ ಮಲ್ಪ ಬೇಲೆ ಗೊತ್ತಿತ್ತು ನಾವು ಅಂದ ಅನ್ನ ತಾರಿಗೆ ವಿಚಾರವ ತಾರಿ ಅಂದೆ ಕರ್ತು ಮಾಡೋದು ಸುರುಕು ಇಂಜಿನ ಪಕ್ಕ ಸ್ವಲ್ಪ ಬಾರ ಸುಲಭ ಆಪುನತ್ತ ಅತ್ತ ಕತ್ತು ಬಾರ್ದು ಇಡಿನ ಇಂಚ ಬೋಡತ್ತೆ ಮಿತ್ತು ಅಲ್ಲ ಕತ್ತು ಬಾರ್ಲ ಇಂಚ ಬೋಲಿ ಇಂಚ ಬೋಲೆ ಹಾ ಈ ಜತ್ತಿನ ಹಿಡ್ಬೇಕು ಬೇರೆ ಸರ್ತ ಬಂತು ಎಂಚಿನ ಸಂಘ ಕಮ್ಮ ನಾವು ಅಂದೆ ಒಂದು ಬೇಲೆ ಹೇಳ್ಕೊಂಡು ಜಾತಿಯ ಗೊಬ್ಬರದೇ ಪೋಲಿಯ ತೆಪ್ಪಲಿ ಇತ್ತುಂಡ ಇತ್ತನ ಮಾತ್ರ ಅವಳ ಪೆತ್ತ ಅಮ್ಮಿ ಬಾಡಿನ ಮಾತ್ರ ಇದಿನ ಗೊಬ್ಬರ ಉಂಟು ಇದ್ರ ಪೆತ್ತನ ತೆಪ್ಪುಡ ಬಾರಿ ಸಂಚಿಕಾರ ಮಗನ ಬಾತೆರಲ್ಲಿ ಹೆಚ್ಚಿಗೆ ಬಾತೆರು ನಾನೇ ಹೋಗುತ್ತದೆ ಅಗಲ ಕೈಟ್ ಬಸ್ನದ ಕಟ್ಟು ಮತ್ತಪ್ಪು ಒಳ ಮುಸುಟು ಮೀನು ತಕ್ಕಿಯಲ್ಲ ಇತ್ತ ಮತ್ತೆ ಅಲ್ಪ ಅಲ್ಪ ಕೇಂದ್ರ ಜನ ಕೈಟ್ ಕತ್ತಿ ಮತ್ತೊಂದು ಮುಚ್ಚಿದ ಬಳಿ ಮತ್ತೊಂದು ಬಲ್ಲು ಮತ್ತೊಂದು ಕಣ್ಣು ಮತ್ತೊಂದು ಅನ್ನ they ಒಂದು ಬುಳ್ಳಿದ నేను ತೂತೆ ತೋಜೊಡ್ಮೆ ಹಾ ಐಕೆ ಅಂಕ ಸಂಚಿಕಾರಿ ಮಕ್ಕಳ ಮರ ಬಾತೇನ ಹಾಡಿ ನಿಕ್ಕೆ ಎಣ್ಣಲ್ಪ ನಾಲ ಬೇಲೆ ಇಚ್ಚಿ ಅಲ್ಲ ಒಂದು ಊರು ಮಲ್ಲ ಉಂಡು ಅಂದೆ ಪೋ ಎರಡಲ್ಲ ಒಂಜಿ ಕೇನು ಹಾ ಹಾ ಬೇಲೆ ತಿಕ್ಕು ನಿಕ್ಕಿದಾನೆ ಈರ್ದಾದ ಆಲ್ಪು ಹಾ ಈರ್ದಾದ ಆಲ್ಪು ಬೇಲೆ ಯಾನು ಹಾ ಯಾನ ಉರ್ತೆ ಉರ್ತದ ಬೇಲೆ ಬಿಡ್ತಾರ ಮುರ್ತುಜಿ ನಾನು ಪತ್ತ ನೋಡು ಮುರ್ತೆ ಬಂಟ ಅಂದಾಜ ಅವೇ ಬಳಿದಾನೆ ಈ ಊರ್ದ ಕೇರಳದ ಏನ ಹಚ್ಚಿದೆ ನಾನು ಬೇಲೆ ಬಿಡ್ತೇ ಬಂದ್ಲೆ ಕಾಂಡು ಕಂಜನಗಾಡು ಕಂಜನಗಾಡಿ ಕಂಜನಗಾಡು ಅತ್ತ ಕಾಂಜನಗಾಡು ಹಂಚಿದೇನೆ ಅತ್ತ ಕಣ್ಪುಣಗೆಂದಿ ಕಣ್ಮಣಗಂದಿನ ಮುರ್ತೆ ಬಣ್ಣ ಕಲಿಮೂರ್ನು ದಾರಿದ ಕೊನಿಕ್ ಬೋದು ಕಲಿಮೂರ್ನ ಅನ್ನ ಕಲಿ ಮೂರ್ತು ತುಂಡು ತುಂಡು ಮಾಡ್ತು ಕಲಿನ ತುಂಡು ತುಂಡು ಮಾಡ್ತು ಕಲ್ಲಿನ ತುಂಡು ತುಂಡು ಹತ್ತು ಮಾರೆ ಮುರ್ತೆ ಮೂರ್ದು ಬಂಡ ಕಲ್ಲಿಗೆ ಪುಣು ತಾರಿ ಹಿಡ್ದು ಹಾ ಹಾ ತಾರಿ ಹಿಡ್ದು ಕಲ್ಲಿಗೆ ಎತ್ತದು ಕಲ್ಲಿನ ಮತ್ತೆ ಮಾರುನಿಯ ಅಂದೆ ಹಾ ಅವು ಬೇರೆ ಹಾ ಹಾ ಅಂಚ ಮಾರ್ನು ಅಂಡ ಅಕ್ಕ ಮಾರ್ಪೇರೋಡು ಅಲ್ಲೇ ಮರಿಯರಿಲ್ಲ ಅತ್ತ ಮಾರೆ ತೆತ್ತಿಯರು ಮಾರೆ ಅಂಚ ಅಂಚ ಅಂಚ. ಆಕಳು ಬರ್ಪೇರು ಹಾ ಅಂಚ ಇನ್ನೀತೆ ಮತ್ತೊಂದು ಬಿದಣ್ಯ ಅಂದೆ ಗಿರಕಿಲೆ ಕುರುಡತ ಹಾ. ಅವು ಈ ನಿನ್ನ ಸಾದಿ ಬತ್ತಿ ಯಾರು ಬರ್ಪೇವ ಅವು ಕಲಿ ಅವು ಕಲಿ ಅಂದ